ವೆಲ್ಕಮ್ ಬ್ಯಾಕ್ ಟು ಬಲ್ಲಾಲ್ಸ್ ಕ್ಯಾಬೂಸ್ ಯಾ ನನಗೆ ನಮ್ಮೊಕೆದ ಅಶ್ವಿನಿ ಆರ್ ಶೆಟ್ಟಿ ಇನಿ ಬ್ರಾಹ್ಮಿನ್ ಸ್ಟೈಲ್ಡ್ ಅಂಬಡದ ಮೆಣಸ್ಕಾಯಿ ಎಂಚ ಮಲ್ಪುನೊಂದು ತುಕ ಪುಳಿ ತಿಪ್ಪೆ ಖಾರ ಸಖತ್ ಕಾಂಬಿನೇಷನ್ ಒಂದು ರೈಸ್ಗೆ ಮೂಡೆಗು ಇಡ್ಲಿ ಚಪಾತಿ ನೀರ್ ದೋಸೆ ಒಯ್ತೊಟ್ಟುಗ್ಲ ಒಂದು ಮಸ್ತ್ ಎಡ್ಡೆ ಕಾಂಬಿನೇಷನ್ ಆಪುಂಡು ನಿಗಳಿಗೆ ಇಷ್ಟ ಆಪುಂಡು ಏನದೆ ಈ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಫ್ರೆಂಡ್ಸ್ ಬಲ್ಲಾಲ್ಸ್ ಕ್ಯಾಬೂಸ್ ನಲ್ಲ ಸಬ್ಸ್ಕ್ರೈಬ್ ಮಂಜರ್ಡ ಸಬ್ಸ್ಕ್ರೈಬ್ ಮಲ್ತದು ಸೈಡ್ ಇತ್ತಿನ ಬೆಲ್ ಐಕನ್ ಅನ್ನು ಪ್ರೆಸ್ ಮಲ್ಪ್ಲಿ ಅಂಬಡದ ಮೆಣಸ್ಕಾಯಿ ಮಲ್ಪರೆಗೆ ಅರ್ಧ ಕೆಜಿ ದಾತು ಅಂಬಡೆನು ಕ್ಲೀನ್ ಮಲ್ತು ದೆಕ್ಕದ ದೀತೆ ಅರ್ಧ ಬೌಲ್ ದಾತು ಬೆಲ್ಲ ಅಂತ ಜಾಸ್ತಿನೇ ಬೋಡು ಈ ರೆಸಿಪಿಗೂ ಒಂಜಿ ಬೌಲ್ ದಾತು ತಾರಾಯಿ ಆಜೆಡ್ದು ಎಡ್ಮ ಘಾಟಿ ಮುಂಚಿ ನಾಲೆಡ್ದು ಐನು ಗ್ರೀನ್ ಚಿಲ್ಲೀಸ್ ಖಾರ ತೂದು ಪಾಡ್ಲೆ ಕರಿಬೇವು ರುಚಿಗೆ ಬೋಡಾಯಿನಾತು ಉಪ್ಪು ಮೂಜಿ ಸ್ಪೂನ್ ದಾತು ಎಳ್ಳು ಮೂಜಿ ಸ್ಪೂನ್ ತೊಗರಿಬೇಳೆ 1.5 ಟೇಬಲ್ ಸ್ಪೂನ್ ಜೀರ್ದರಿ ಮಂಜಲ್ದ ಪೊಡಿ ಕೊತ್ತಂಬರಿ 3 ಟೇಬಲ್ ಸ್ಪೂನ್ ಎಣ್ಣೆ ಮೆಂತೆ 1/4 ಟೇಬಲ್ ಸ್ಪೂನ್ ಯಾವುಂಡು ಒಂದು ಒಗ್ಗರಣೆಗೆ ಒಂಜಿ ಪುಂಡಿದಾತು ನೆಲಕಡಲೆ ಒಂಜಿ 2 ಟೇಬಲ್ ಸ್ಪೂನ್ ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಸಾಸಿವೆ ಎಣ್ಣೆಯಾನು ತಾರಾಯ್ದ ಎಣ್ಣೆನೇ ಯೂಸ್ ಮಲ್ಪೆ ಫಸ್ಟ್ಗೆ ನಮ್ಮ ಅಂಬಡೆನು ಗುದ್ದೋಡು ಈಸಿ ಮೆಥಡ್ ತೋಜಾವೆ ಎಂಚ ಗುದ್ದನು ಪಂಡದು ರಡ್ದು ತೊಟ್ಟೆನು ಒಂಜಿ ಉಲಾಯಿ ಪಾಡ್ದು ಪ್ಲಾಸ್ಟಿಕ್ ಕವರ್ದು ಉಲಾಯಿ ಅಂಬಡೆನ್ ಪಾಡಿಯೇ ಇಂಚ ಕಲ್ಲಡು ನೀಟಾದ ಗುದ್ದೋನ್ಲೆ ಒಂತೆ ತೊಟ್ಟೆ ಪ್ಲಾಸ್ಟಿಕ್ ಕವರ್ ಪರಿಯುಂಡು ಮಲ್ಲೆಜ್ಜಿ ಆಯ್ನಾತ ಅಡ್ಜಸ್ಟ್ ಮಲ್ತದು ಗುದ್ಲೆ ಗಟ್ಟಿ ಕವರ್ ಇತ್ತನ ಎಡ್ಡೆ ಹಾಪುಂಡು ಸೊ ನಾನು ರಡ್ಡು ಕವರ್ ಪಾಡ್ದೆ ಮೂಲು ನೀಟಾದ ಗುದ್ದುಂಡು ತುಲೆ ಪೊಡಿಯಾಂಡು ಮಾತೆಲ್ಲ ಅಂಚನೆ ರೆಡಿ ಮಲ್ತದೀಯೇ ಇತ್ತೆ ಮಸಾಲ ರೆಡಿ ಮಲ್ಪುಗ ಘಾಟಿ ಮುಂಚಿನ ಪಾಡಿಯೇ 2 ಟೇಬಲ್ ಸ್ಪೂನ್ ಎಣ್ಣೆ ಆಜಿ ಘಾಟಿ ಮುಂಚಿ ಉಂಡು 2 ಒಗ್ಗರಣೆಗದಿಯೇ ಲೋ ಫ್ಲೇಮಡು ಕರೆಕ್ಟಾದ ಪೊತ್ಪುಗ ಕ್ರಿಸ್ಪಿನೆಸ್ ಬರ್ಪುಂಡು ಇತ್ತೆ ಐಕ್ ತೊಗರಿಬೇಳೆ 3 ಟೇಬಲ್ ಸ್ಪೂನ್ ಮೆಂತೆ 1/4 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ 3 ಟೇಬಲ್ ಸ್ಪೂನ್ 1.5 ಟೇಬಲ್ ಸ್ಪೂನ್ ಜೀರ್ದರಿ ಎಡಮೆ 3 ಟೇಬಲ್ ಸ್ಪೂನ್ ಕರಿ ಲೀವ್ಸ್ ಅಂಚನೆ ನೀಟಾದ ಪೊತ್ಪುಗ ಅರೋಮ್ಯಾಟಿಕ್ ಆಂಬರ್ಪುಂಡು ಅದಾಗ ತಾರ ಇನ್ಲ ಪಾಡ್ದು ಒಂಜಿ ಮಿಕ್ಸ್ ಕೊರ್ದು ಫ್ಲೇಮನ್ನು ಆಫ್ ಮಲ್ತದು ಚಪ್ಪೆ ಅವರೇ ಬುಡ್ಪೆ ಬೊಕ್ಕ ಕಡೆಗ ನಮ್ಮ ಚಪ್ಪೆ ಅನ್ನ ಮುಟ್ಟ ನೆಕ್ಸ್ಟ್ ದ ಪ್ರೊಸೀಜರ್ ಸ್ಟಾರ್ಟ್ ಮಲ್ಪುಗ ತೋಲೆ ಮಿಕ್ಸ್ ಮಲ್ತೆ ಆಫ್ ಮಲ್ತು ಬುಡಿ ಬೆಚ್ಚಾತಿನ ಬಾಜನಗು ನೀರು ಪಾಡಿಯೇ 3-4 ಗ್ಲಾಸ್ ದಾತು ಬೆಲ್ಲ ಪೂರ ಪಾಡಿಯೇ ಲಾಸ್ಟ್ಗೊಂದು ಟೇಸ್ಟ್ ತೂದು ಬೆಲ್ಲ ಅಡ್ಜಸ್ಟ್ ಮಲ್ತೊನ್ನೋಲಿ ರುಚಿಗೆ ಬೋಡಾಯಿನಾತು ಉಪ್ಪು ಮಂಜಲ್ದ ಪೊಡಿಲ ಕಾಯಿ ಮುಂಚಿಲ ಪಾಡಿಯೇ ಕಾಯಿ ಮುಂಚಿನಂತ ಕಟ್ ಮಲ್ತು ಪಾಡ್ದೆ ಗುದ್ದುದ್ದೀತಿನ ಅಂಬಡೆನು ನೀರು ಕೊದಿ ಬರ್ನಾಗ ಪಾಡಿಯೇ ಮುಚ್ಚಳ ಮುಚ್ಚುದು ಲೋ ಟು ಮೀಡಿಯಮ್ ಫ್ಲೇಮಡು 15 ಮಿನಿಟ್ಸ್ ಅಂಡಲ ಒಂದೇನು ಬೇಯರ ದಿವೋಡು ಹಾಪುಂಡು ಅಂಬಡೆ ಸಾಫ್ಟ್ ಹಾಪುಂಡು ಕೊರಂಟ್ ಮಾತ ಮಿಕ್ಸ್ ಮಲ್ತೆ ಮುಚ್ಚಳ ಮುಚ್ಚಿಯೇ ಬೇಯರೆ ಬುಡ್ಪೆ ಮೀಡಿಯಮ್ ಫ್ಲೇಮಡು ಇತ್ತೆ ಮಸಾಲ ಪೊತ್ತು ದೀತಿನ ಚಪ್ಪೆ ಹಾಕಿನ ಏತು ಬೋಡ ಆತ ನೀರು ಪಾಡ್ದು ಮಿಕ್ಸಿ ಜಾರ್ಗೆ ಸಣ್ಣ ಕಡೆವೆ ಕಡೆದಾನಾಗ ಮೂಲು ಅಂಬಡೆ ಬೇಯ್ತಂಡ ತುಲೆ ಸಾಫ್ಟ್ ಆತನ ಕೊರಂಟ್ಲ ಇತ್ತೆ ಗ್ರೈಂಡ್ ಮಲ್ತು ದೀತಿನ ಮಸಾಲನ್ ಪಾಡೊಂದುಲ್ಲೆ ಫ್ರೆಂಡ್ಸ್ ಮದ್ಮೆದ ಫಂಕ್ಷನ್ಡು ಬ್ರಾಹ್ಮಿನ್ಸ್ ನಗಲು ಎಂಚ ಮಲ್ಪೇರು ಅಂಚನೆ ಟೇಸ್ಟ್ ಬರ್ಪುಂಡು ಟ್ರೈ ಮಲ್ಪ್ಲೇವರ ಲೈಕ್ ಕೊರ್ರೆ ಮದ ಪುಡ್ಚಿ ವೀಡಿಯೋಗು ಕನ್ಸಿಸ್ಟೆನ್ಸಿನ ಅಡ್ಜಸ್ಟ್ ಮಲ್ಪರೆಗು ಒಂತ ನೀರು ಆ್ಯಡ್ ಮಲ್ತೆ ಪರ್ಬದಾನಿ ಮೂಡೆ ಮಲ್ತಂಡ ಐಕಲ ಎಡ್ಡೆ ಕಾಂಬಿನೇಷನ್ ಹಾಪುಂಡು ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಒಯ್ತೊಟ್ಟುಗ್ಲ ಸೂಪರ್ ಕಾಂಬಿನೇಷನ್ ಕೊದಿ ಬರ್ನಾಗ ಯಾನು ಒಂದೇನು ತೆಕ್ಕಾದ ಸೈಡ್ ದೀಪೆ ಒಗ್ಗರಣೆದ ಪ್ಯಾನ್ಗೂ ಎಣ್ಣೆ ಪಾಡಿ ಸಾಸಿವೆ 1 ಟೇಬಲ್ ಸ್ಪೂನ್ ಉರ್ದಬೇಳೆ 1 ಟೇಬಲ್ ಸ್ಪೂನ್ ಘಾಟಿ ಮುಂಚಿ ರಡ್ಡೈನ ಪೊಲ್ತುದು ಪಾಡ್ವೆ ಕರಿ ಲೀವ್ಸ್ ಬೇಸೊಪ್ಪು ಒಂತೆ ನೆಲ ಕಡ್ಲೆಲ್ಲ ಒಗ್ಗರಣೆಗೆ ಪಾಡಂಡ ಟೇಸ್ಟ್ ಬೊಕ್ಕಲ ಎಡ್ಡೆ ಹಾಪುಂಡು
ಆಪ್ಷನಲ್ ನೆಲಕಡಲೆ ಬೊಡ್ಚಿ ಪನ್ಪಿನಗಲ್ ಸ್ಕಿಪ್ ಮಲ್ಪೊಲಿ. ಒಗ್ಗರಣೆ ಕಾಯಿಂಡ್ ಬೆಚ್ಚ ಬೆಚ್ಚ ಕೈಪುದ ಮಿತ್ತು ಘಮ ಘಮ ಪನ್ಪಿನ ಒಗ್ಗರಣೆ ಪಾಡಿ ಕೂಡಲೇ ಬ್ರಾಹ್ಮಿನ್ ಸ್ಟೈಲ್ಡ್ ಅಂಬಡದ ಮೆಣಸ್ಕಾಯಿ ಕಡಕ್ ರುಚಿಟ್ಟು ರೆಡಿ ಆತಂಡು. ನಿಗಲ್ ಟ್ರೈ ಮಲ್ತದೆ ಇಂಚ ಅಂಡು ಪಂಡದ ತೆರಿಪಾಲೆ ಫ್ರೆಂಡ್ಸ್. ನಿಗಲ ಕಮೆಂಟ್ಸ್ ಇಂಕ ಇನ್ಸ್ಪಿರೇಷನ್ ನನಾತ್ ಯಮ್ಮಿ ಆ್ಯಂಡ್ ಇಂಟ್ರೆಸ್ಟಿಂಗ್ ರೆಸಿಪೀಸನ್ನು ಶೇರ್ ಮಲ್ಪರೆಗ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.